ಹೆಂಗಿದ ಗೀ ರೋಸ್ಟ್ ಭಾರಿ ಶೋಕ ಆಗ್ತದೆ ನಿಗುಲ್ಲ ಮಲ್ಪುಲೆ ಲೈಕ್ ಸ್ಕ್ರಾಬ್ ಮುಲ್ ರೆಡಿ ಉಂಡು ಏಪಲ್ಲ ಉಡುಪಿ ಪೋಂಡ ನಮ್ಮ ಫೇವ್ರೆಟ್ ಸ್ಪಾಟ್ ಮಚ್ಲಿ ಹಾಯ್ ಇಂಚಿಡಿ ನಮ್ಮ ಜಂಜಿ ಬರ್ಲಾಕಿಟ್ಟು ಬೇಯೊಂದುಂಡು ಲೈಕ್ ಸ್ಕ್ರಾಬ್ ನಮ್ಮ ಬೇಯ್ತದ ರೆಡಿ ಆತಲಿತ್ತೆ ಆಂಬಿಯನ್ಸ್ ಸೆಟ್ ಎತ್ತಂಡೆ ಬಟ್ ಫುಡ್ ಹೆಂಗೆ ಆತಲ್ಲ ಕಾಸೇನು ಸ್ಪೀಡ್ ಅಲ್ಲೇ ಗೈಸ್ ಕಲರ್ ತುಲೆ ಚೇಂಜ್ ಆಗುತ್ತಂತೆ ಅಲ್ಲೇ ಗೈಸ್ ಪಾಡಿ ಅದು ಜಂಜಿನ ಫೈನಲಿ ಗಾಯ್ಸ್ ತುಲೆ ನಮ್ಮ ಕ್ರಾಬ್ಗೆ ಸ್ಟಡಿ ಸಬ್ಸ್ಕ್ರೈಬರ್ ಹೆಂಗೆ ಕೊರ್ದು ಕರ ಬಿಡ್ತೀವಿ ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್ ಏನು ಚಲೋ ಮಾತಿರಲ್ಲ ಸೌಖ್ಯ ಅಂದನುವೆ ಗಾಯ್ಸ್ ಒಳ್ಳೆ ಆಟದ ಮರ್ದು ಬರ ಪರಿಹಾರ ಪರ್ದ ಮೇರೆಗೆ ಬೈಯ ಗಮಲ ಆತನ ಮರ್ಲು ಹಾಕಿರಂತೇರ್ ಕೋಡೆ ವಿಡಿಯೋ ಮೂವಿಯಾ ಓ ಮರ್ದು ಬರ್ಬೇಡ ದುಂಬು ಮಲೆಗೆ ಆಬುಜಿ ಗಾಯ್ಸ್ ಮಲೆಗೆ ಮರ್ದು ಬರ್ನಲ್ಲ ಆಬುಜಿ ಮರ್ದು ಪರಡು ದುಂಬಲ ಆಬುಜಿ ಮಲೆಗೆ ಚಲೋ ಗಾಯ್ಸ್ ಇದು ಹೆಂಗೆಲೋ ಪೂರ ಹೆಂಗೆನ ಬೇರೆ ಪೂರ ಆತಜಿ ನಾನು ಒಚ್ಚ ಬಾಕಿ ಉಂಡು ಜೋಕ್ಲಿನ ಶಾಲೆ ಬಿಡ್ತು ಬತ್ತದ ಪಕ್ಕ ಒಚ್ಚಿಗಂದು ಅಲ್ಲೇ ಇದರ್ದೇರೆ ಇನ್ನು ಪುಟಾಣಿಲು ಮತ್ತು ಜೋಕ್ಲಿನ ಶಾಲೆ ಬಿಡ್ದು ಪಕ್ಕ ಅಪ್ಪನ ಪಾರ್ಸೆಲ್ ಕೊರ್ರೆ ಬೋರೆ ಉಂಡು ಅವು ನಮ್ಮ ಫ್ಯಾಮಿಲಿ ದಾರಿಗೆ ಸೊ ಅಡೆ ಪೋದು ರಡ್ಡು ಪಾರ್ಸೆಲ್ ಕೂಡ ಪಾಡಲ್ಲ ಉಂಡಿಗೆ ಸೊ ಒಬ್ಬರು ಪಾಡ್ದು ಬಕ್ಕ ಸಿಗ್ಗನಿಗೆ ಚಲೋ ಬಾಯ್ ಅಮ್ಮ ಹಾಯ್ ಅಮ್ಮ ಹೌ ಆರ್ ಯು ಗುಡ್ನಾ ಬರ್ಸ ಅಲ್ಲಿ ಒಂದೊಂದು ಅಪುರ ಮಾಡಿಗೆ ನಿನ್ನ ಪಾಟು ಮರಣ ಸಮಯ ಅಡಿಗೆ ಬಂದು ಎದಿ ನಾನು ತೆಗೆದು ಒಂದು ಮಣ್ಣು ಬರ ಎಲ್ಲ ಗಂಡಲ್ಲ ಒಂದು ಪಾಟ್ ಹೊಡಿತಂಡ ಕಮೆಂಟ್ ಮಾಡ್ಲಿ ಲಿಂಕ್ ಬಿಡ್ಬೇಕು ದೂರ ಮಗ ಕೊಡೋದೊಂದು ಮಗ ದೂರ ಕೊಡೋದೊಂದು ದೂರ ಮಗ ಟಾಟಾ ಒಪ್ಪಿನಿ ಶಾಲೆಗೆ ವರ್ಷಕ್ಕೆ ಮೋಸಮೇ ಪೊಯ್ ಕೋಟೆ ಬರ್ತಾನಪ್ಪ ಅಂತಲೇ ಅವಲೆ ಅಂತಲೇ ತಿರ್ತ ಪೊಯ್ ಮಗ ಪೊಯ್ ಬೇಗ ಗೊತ್ತಿಲ್ಲ ಪೊಯ್ ಪೊಲೆ ಬಾಯ್ ಬಾಯ್ ಮೇಡಮ್ ಎಂಕಲ್ ಒಂಜಿ ಪಾರ್ಸೆಲ್ ಪಾಡ್ ಬತ್ತೀರಿ ಮೇಡಮ್ನ ಫ್ಯಾಮಿಲಿ ಇಲ್ಲ ಬೋರಂಡು ದೊಡ್ಡಪ್ಪನ ಮಗದು ಅರೆ ಗಾಯ್ಸ್ ಕಾಮತ್ತೀರಿ ಅಂತ ಗೊತ್ತಾಣತ್ತೆ ನಮ್ಮಗ ಬಂದ್ಬಿಡಿ ಚಲೋ ನಗುವುದೋ ಅಳುವುದೋ ನೀವೇ ಹೇಳಿ ಇರುವುದೋ ಬಿಡುವುದೋ ಮೇರೆ ನಮ್ಮ ರೇಖಾ ಮಾತಿ ಸುರೇಖಾ ಮೇಡಮ್ ಅಪೂರ್ಣ ದೊಡ್ಡಪ್ಪನ ಮಗ ಮೇರೆ ಅಲ್ಲೇ ಆರು ದೊಡ್ಡಮ್ಮ ದೊಡ್ಡಮ್ಮ ಇದು ಒಂದೇಂಬರು ತೋಜಪ್ಪ ಗ್ಯಾರಂಟಿ ಅನ್ಪಿರಮ್ಮ ಅದೇ ಬೇಕಕ್ಕ ಒಂದೇಂಬರು ತೋಜಪ್ಪ ಆಯ್ತು ವೀಡಿಯೋಡು ಗ್ಯಾರಂಟಿ ಅನ್ಪಿರಮ್ಮ ಬೇಗ ಪೋಯಿ ಮ್ಯಾಡೇಗಂತ ನಿನ್ನ ರಡ್ಡಿಗೆ ಎಲ್ಲಿ ಪೊಲ್ತು ಬೈದ್ವೆ ಅಂತ ಮೇಂಟೈನ್ ಮಲ್ದಿರ ಮೇರೆ ಯಾರನ್ನ ಅವೇನಿ ನಾಯಿ ಮೂಲುಂಡಾ ಹಾಯ್ ಹಾಯ್ ಬರ್ಲ ನಾಯಿ ಹಾಯ್ ಹಾಯ್ ಪಣ್ಣು ಮಾರ ಕುರಿಯ ಪಣ್ಣು ಅವೇನ ಇಂಚಿನಟ
ಆಗಲ್ಲ ಬಿರಿಯಾನಿ ರೈಸ್ ಸ್ಮೆಲ್ ತುಲೆ ಆಯ್ತಾ ಹೌದಾ ಅವ್ರು ಆಟೋಲ್ಲಿ ಇರೋದೆ ಒಂದು ದಾಲ ಮಲ್ಪ ಬಾಯಿ ಬಾಟು ಮಾತ್ರ ಬಾಯ್ ಬಾಯ್ ಗಾಯ್ಸ್ ಫೈನಲ್ ನಮ್ಮ ಚೋಕ್ಲೆಂ ಬರಬಿಡ್ದು ಅಪೂರ್ಣ ಪಾರ್ಸೆಲ್ ಬರ ಪಾಡ್ದು ಅಂಚೆ ನಮಗೆ ಸೀದೈತಿ ಇಲ್ಲ ಬತ್ತಿದ್ದು ನಾವು ಇನ್ನು ಕ್ರ್ಯಾಬ್ ಗೀ ರೋಸ್ಟ್ ಮಲ್ಪಗಂದು ಗಾಯ್ಸ್ ಬಾರಿ ಸಮಯ ಹಿಡಿಂಚಿ ನಮ್ಮಂಜಿ ಮಲ್ಪೋಡು ಒಂದು ಎನ್ನದಿನ ರೆಸಿಪಿ ಒಂದು ನಾನು ಹಿಡಿದು ಮಲ್ದಿತ್ತು ಪುರ ನಾನು ಮಲ್ತು ಒಂಜಿ 3-4 ವರ್ಷ ಅಣ್ಣ ಅವೇ ಗಾಯ್ಸ್ ಮಾರಿ ಸಮಯ ಅಂಡ್ ದೀಕ್ಷಿತ್ ದೀಪ ಉಪ್ಪುನ ಅದ ಮಲ್ದಿನ ಅಲ್ಲಿ ಫಸ್ಟ್ ಪುರ ಮದ್ಮೆ ಆದ ಉಪ್ಪುನಾಗ ಅಲ್ಲಿ ಮಲ್ದಿತ್ತೀನಿ ಕ್ರ್ಯಾಬ್ ಗೀ ರೋಸ್ಟು ಐಡುವಾಗ ಮಲ್ದಿನ ಇಜ್ಜಿ ಆಗಿತ್ತೆ ಮಲ್ಪಗ ಅಂದಲ್ಲಿ ಕ್ರ್ಯಾಬ್ ರೆಡಿ ಉಂಟು ತೋಜಪ್ಪನಿಗೆ ಅಲ್ಲಿ ಗೈಸ್ ಕ್ರ್ಯಾಬ್ ಮುಲ್ ರೆಡಿ ಉಂಟು ಅಲೆ ಗೈಸ್ ಅಲೆ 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 ಎಂಕಲ್ಲ ಕಾಮತೇರು ಅಮ್ಮ ಇದನ್ನು ಕೇಳಿರಿ ರೇಖಕ್ಕ ಕೇಳಿ ನಮ್ಮ ಕಾಮತೇರು ಕಾಮತೇರು ಯಾರು ಕಾಮತೇರು ಬಕ್ಕರಪ್ಪ ಫ್ಲಾಶ್ ಆನ್ ಯಾವನು ಕಾಮತೇರಿ ಇರು ಬಕ್ಕರಪ್ಪ ಫ್ಲಾಶ್ ಆನ್ ಅಮ್ಮ ಕಾಮತ್ ಹೊಡಿಬೇಕು ದೈಕ್ ಅಲೆ ಗೈಸ್ ನಾವೈತೆ ಮಾಸ್ಟರ್ ಶೆಫ್ ಅಪುರ ಬೈತೀರಿ ಮಸ್ತ್ ಟೈಮ್ ಮಾಡ್ದು ಬೊಕ್ಕ ಎಂಕಲು ಕ್ರ್ಯಾಬ್ ಗೀ ರೋಸ್ಟ್ ಮಾಡ್ಕೊಂಡ್ಬಿಡ ಕಾಯಡಿಗೆ ಬೇಯಡವು ದಾದ ಒಯ್ತಾನೆಮ್ಮ ಪುಡಿ ಇಜ್ಜಿ ನಿಜ ಅಲ್ಲ ಇರ ಮಾಲ್ ನನಗೆ ಗೊತ್ತಾಪ ಪುಡಿ ಪೊಡಿ ಬುಡ್ನ್ಯಾನಿ ಅರ್ಧ ಮೀಸೆ ಓಮ ಬರ್ತದೆ ಓಮ ಇಜ್ಜಮ್ಮ ಪಾಡ್ರಿ ಓಮ ಇಬ್ಬರು ಪಾಡ್ರಿ ಇಜ್ಜಾವೇ ಓಕೆ ಗೈಸ್ ಉಪ್ಪು ಹೊಡಿರುತ್ತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಮಂಜುಲ್ ಬಾಡಿರಿ ಮಂಜಲ್ ಪಾಡ್ದು ಅಂತ ಬೇರೆ ದೀಪ ಗಾಯ್ಸ್ ಬಾಯ್ ಒಂದು ಬಾಯ್ ಮುಚ್ಚಿ ಗಾಯ್ಸ್ ಇಗ್ನೋರ್ ದ ಭಾಜನ ಇನ್ ದಟ್ ಬೇಸಿನ ಓಕೆ ಮುಚ್ಚಿದೀಯ ಏನ ಗೀ ರೋಸ್ಟ್ಗೆ ಸಾಮಾನು ಮಸಾಲಾಗ ನೆಟ್ಟಿಯನ್ನು 10 ಮುಂಚಿ ಪಾಡ್ದೆ ಕೆಂಪು ಮುಂಚಿ 1 2 3 4 5 6 7 8 9 10 ಹಿಂಗೈತಿ ಅక్కడ ಒಂಜಿ ಪಾಡ್ಲೆ ಆಯ್ತು ಅಲ್ಲೇ ಯಾವ್ ಕಲ್ಲರ್ಗೆ ಮಾತ್ರ ಓಕೆ ಯಾವತ್ತು ಯಾವ ಗೈಸ್ ಮಾಡಿದ್ದೆ ಅಲ್ಲೇ ಮೂರು ಪೂರ ಸಾಮಗ್ರಿ ಪೂರ ಬೋಡಾಪಿನ ಪೂರ ಪಾಡ್ತೀರಿ ಮೂರು ರೆಡಿ ಮಂದಿತ್ತೀರಿ ಬಕ್ಕ ಮನ್ಪೇರ ಪಾಡ್ನಾಗ ಒಂದು ಕೊರಿಯಾಂಡರ್ ಪನ್ನ ತುರುಳಿ ಅನ್ಬಿನಿ ಕೊತ್ತಂಬರಿ ಓಕೆ ಕೊತ್ತಂಬರಿ ಪಾಡೊಂದು ಬೀರ್ದರಿ ಮನ್ಕಿನ ಬೀಡ್ದರಿ ಎತ್ತ ಮಾರೈತಿ ಕೊತ್ತಂಬರಿ ಎಂಚಿನ ಗಾಯ್ದೆ ಅಡಿಲ ಪ್ರಯತ್ನ ಮಾಡಿ ಬೀಡ್ದರಿ ಜೀರಿಗೆ ಏರಿ ಒಂದು ನೋಬಿಡಿ ಒಂದು ಎಷ್ಟು ಚಮಚ ಪಾಡಿಯ ಕೊತ್ತಂಬರಿ ಒಂಜಾರೆ ಪಾಡಿಯೆ ಒಂಜಿ ಒಂದು ಅರ್ಧ ಪಾಡಿಯೆ ಅರ್ಧ ಸ್ಪೂನ್ ಏನು ಬೀಡ್ದರಿ ಬೀರ್ದರಿ ಪುನಃ ಹೇಳ್ಬೇಕು ಚೂರು ಮೆತ್ತೆ ಪಾಡಿಯೆ ಚೂರು ಮೆತ್ತೆ ಚೂರು ಎಟ್ಟೆ ಮುಂಚಿ ಅದು ಪಾಡ್ದು ಎಂಚೆ ಗೊತ್ಕೋಡು ಓಕೆ ಹೆಂಗೆ ಬೇಸೊಪ್ಪು ಬೋಡು ಸಿಂಚಿಡು ನಮ್ಮ ತೆಂಜಿ ಬಾರ್ಲಾಗಿಟ್ಟು ಬೇಯೊಂದುಂಡು ಪಾಡಿಯೆ ಬೇರ್ ಸೊಪ್ಪು ನೆಕ್ಸ್ಟ್ ಬೆಳ್ಳುಳ್ಳಿ ಒಂಜಿ ಆಜೆಲ್ ಪಾಡಿಯೆ ಸಾಲು ಎರಡು ಲವಂಗ ಪಾಡಿಯೆ ಒಂಜಿ ಏಲಕ್ಕಿ ಪಾಡಿಯೆ ಓಕೆ ಫ್ರೈ ಮಲ್ದೆ ಮಲ್ತೊಂದಿರಲ್ಲ ಫ್ರೈ ಮಲ್ಪಲೆ ಐತೊಟ್ಟಿಗೆ ಒಂದು ಗೋಡಂಬಿ ಪಾಡಿಯೆ 2 4 6 8 4 ಆಮೇಲೆ ಗೋಡಂಬಿ ಪಾಡಿಯರು ಎಣ್ಣೆ ಮಾಡಿರ ಸೋಪ್ ಮತ್ತು ಇದೀಗ ರೋಸ್ಟ್ ಮಾಡ್ಕೊಂಡು ಗೆಡ್ಡೆ ಅಂತೆ ಪರಿಮಳ ಬರ್ಕೊಂಡು ಗೆದ್ದದು ಕಂಚಾರ ಬೆಲ್ದಿ ಗಾಯ್ಸ್ ಕಂಚುಂಡಾನಿಗೆಲ್ಲ ಕೈಪೆ ಐಡ್ಬೇಕು ಒಂದು ಇಂಚ ಗೆದ್ದದು ಗೇರು ಬೀಜ ಕೆಲವರು ಪಾಡುದಿರು ಯಾವ ಪಾಡ್ನು ಹಿಂಗೆ ಥಿಕ್ನೆಸ್ ಬೋರ್ಡು ఒక ಟೇಸ್ಟ್ ಲೈಟ್ ಹಾಕೊಂಡು ಲಾಸ್ಟ್ ಅವನು ಪಾಡಿತ್ತದ ನಮ್ಮ ಲಾಗ್ ಮಲ್ತು ಜನ ಆಯ್ತಾ ಅದು ಲಾಗ್ ನಮ್ಮ ಮಲ್ತಂತ ಜನ ಅಂದ ಓಕೆ ಗೈಸ್ ನಾನು ಇತ್ತೇನೆ ಗ್ರೈಂಡ್ ಮಲ್ಪರೆ ಗ್ರೈಂಡ್ ಮಾಡ್ತದೆ ಮಸಾಲೆ ರೆಡಿ ಮಲ್ಪೇರಿ
ಪುಲಿ ಪಾಡುವೆ. ಓಕೆ ಪುಲಿ ಪಾಡ್ದು ನಾನು ಗ್ರೈಂಡ್ ಮಾಡ್ತೇವೆ. ಓಕೆ ವ್ಯವಸ್ಥಿತ ತುಪ್ಪ ಪಾಡೊಂದಿಲ್ಲ ರೀ. ನಮ್ಮ ನಂದಿನಿ ತುಪ್ಪ, ನಾವು ನಂದಿನಿ ಮಗಲ ತುಪ್ಪ. ಗೊತ್ತಿಲ್ಲ ನಮ್ಮ ಕೂಡ ನಿಮ್ಮ ಮಾಸ್ಟರ್ ಶೆಫ್ ಬರ್ತದ ತೊಗೊಂದುಲ್ಲೇರಿ ಇಂಚ ಮಲ್ತೊಂದುಲ್ಲೇರಿ ಮುಗುಲು ವಾಟಿಲಿ ಮಲ್ತೊಂದುಲ್ಲೇರ ಇಂಚ ಏನಂತ ಗಾಯ್ಸ್ ಬಕ್ಕೋಜಿನ ಮತ್ತೆ ಪೋಡಿಗಿನ ಮತ್ತೆ ಜೀಗುಜ್ಜ ಗಂಧ ಕಂಡ್ರೆ ಮರಣಿಗಂಧ ಅದೇಮ್ಮ ಅಲ್ಲೇ ಗಾಯ್ಸ್ ಜೀಗುಜ್ಜದ ಪೋಡಿ ಮಲ್ಪಡ ನಮ್ಮ ಗಂಧ ಮಲ್ಲ ಜಿಗುಜ್ಜೆ ಅತ್ತು ಎಲ್ಲಿ ಜಿಗುಜ್ಜೊಂದು ಸಾಧಾರಣ ಮಲ್ಲ ಉಂಡು ಮಲ್ಲೆಜ್ಜಿ. ಚಲೋ ಓಕೆ ರೆಡಿ. ಬೇಸಪ್ಪ ಆಡ್ದು ಅಂಚನೆ ಬೆಳ್ಳುಳ್ಳಿ ಬಾಡಿಯರಿ ನೀರುಳ್ಳಿ ಏರ್ ನೀರುಳ್ಳಿ ಒಂದು ನೀರುಳ್ಳಿ ತಮ್ಮ ಬ್ರೌನ್ ಅನ್ನ ಊಟ ಅಂಚನೆ ಮೂವತ್ತೊಂದು ಪೋಡು ಸಾಯಿ ಪೋಡು ಏನ ನಮ್ಮ ಅನ್ಪಿನಿ ನಮ್ಮ ಮರ್ಮಲದ ಖಾರ ಮಲ್ದ ಈಗ ಅಪುರ ಡೈಲಾಗ್ ಮಾಮಿಗೆ ಚೂರ್ ಖಾರ ಅಂಡ ಅಪ್ಪಜಿ ಅರೆಗೆ ಅವೇ ಪುರಿ ಬೋಡಿ ಅಮ್ಮ ಗೊತ್ತಾಡತ್ತೆ ಉಪ್ಪು ಬಾಡಿಯರೆ ಟೇಸ್ಟಿಗೆ ತಕ್ಕಂತೆ ಉಪ್ಪು. ಸ್ಕ್ರಾಬ್ ನಮ್ಮ ಬೇಯ್ತದ ರೆಡಿ ಆತ ನಿತ್ತೆ. ಮತ್ತೆ ಆಲ್ಮೋಸ್ಟ್ ರೋಸ್ಟ್ ಬೇಯ್ತದೆ ಬ್ರೌನ್ ಬೇಯ್ತದೆ ಗೈಸ್. ಅಲ್ಲಿ ನಮ್ಮ ಗ್ರೈಂಡ್ ಮಲ್ದಿನ ಮಸಾಲೆ ನಿತ್ತೆ ಪಾಡೊಂದಿಲ್ಲ ರೀ. ಕಲರ್ ಚೇಂಜ್ ಹಾಕೊಂಡು ಹೆಂಗೆ ಚೇಂಜ್ ಹಾಕೋಣ ಹೆಂಗೆ ಚೇಂಜ್ ಹಾಕಿ ನಾವು ಕಲರ್ ಗೈಸ್ ಹೋಗ್ತೆ ಫುಲ್ಲು ಕಾಯಿ ಹೊಡಿಗೆ ಆಯ್ತಾ ಫುಲ್ಲು ತಿಕ್ಕ ಹೊಡವು ಅದಾ ತಿಕ್ಕ ಹೊಡ್ಬೇಕು ಕಲರ್ ಚೇಂಜ್ ಹಾಕೊಂಡು ಅಂದ ಗೊತ್ತು ನಂಗೆ ಕಲರ್ ಹಾಕೊಂಡು ಗೀ ರೋಸ್ಟ್ ತಿನ್ನಂದಿನ ಮಚ್ಚಲಿದೆ ಒಂದು ಗೀ ರೋಸ್ಟ್ ಗೀ ರೋಸ್ಟ್ ಅಂದು ನಮ್ಮ ಏಪಲ್ಲ ಉಡುಪಿ ಬೋಂಡ ನಮ್ಮ ಫೇವ್ರೆಟ್ ಸ್ಪಾಟ್ ಮಚ್ಲಿ ಒಂಜಿ ಎಂಕುಲು ಗೀ ರೋಸ್ಟ್ ತಿನ್ನದೆ ಬರ್ಪುಜ ಅವು ಎಡ್ಡ ಸೂಪರ್ ಗೀ ರೋಸ್ಟ್ ಅಂಚ ಅವೇನೇ ಆನಿ ಫಸ್ಟ್ ಅವ್ರು ತಿಂದೆ ಬಗ್ಗೆ ನಮ್ಮ ಟ್ರೈ ಮಾಡಿ ಅದಿಲ್ಲದೆ ಗೀ ರೋಸ್ಟ್ ಅಂದು ನಾನಿಗೆ ಅಂದು ಕೊಡ್ತಿತ್ತದ ಎಂಕುಲು ತಿಂದು ಅವೇ ಅವ್ರದ್ದು ಸೂಪರ್ ಆಪಣಂತ ಅವು ಬೇತೆ ಅವ ಕುಡ್ಲಾಡ್ ಮೀನು ಅಂಜಲ್ಲ ಅಂದ್ಲ ಅಂಜಲ ಪಾಪ್ಲೆಟ್ ಮಚ್ಚಲಿದ ಲೆಕ್ಕ ಆತಿಜಿ ಮಾರೆ ಅವು ಮಚ್ಚಲಿದ ಟೇಸ್ಟ್ ಉಂಟು ಸೂಪರ್ ಅಂತ ಟೇಸ್ಟ್ ಆಗ್ತದೆ ಹೆಂಗೆ ಕುಡ್ಲ ಹೋದಿ ತಿಮ್ಮಪ್ಪ ಆಂಬಿಯನ್ಸ್ ಸೆಟ್ ಎತ್ತನೆ ಬಟ್ ಫುಡ್ ಹೆಂಗೆ ಆತಲ್ಲ ಕಾಸೇನು ಒಂದು ಮಲ್ಪರಂದೇ ಮಸ್ತ್ ಬರ್ತು ಕಾಪಡದ ಅವು ಅಡಿ ಬತ್ತಂಡ ಪೋಣ್ ಟೇಸ್ಟ್ ಹೋಗ್ಬೋದು ಅದಕ್ಕೆ ನಮ್ಮ ಇಂಚ ಮತ್ತೊಂದು ಎಪ್ಪೋಡು ಸ್ಪೀಡ್ ಕೂಡ ಪದ ನಮ್ಮ ಸಾರ್ ಬತ್ತ ಸ್ಪೀಡಿಯಮ್ಮ ಎಂಕಲೆ ಮರಣಿಂಚಿ ಫುಲ್ ಬಿಸಿ ಇತ್ತು ಎಂಕಲೆ ಮರಣಿಂಚಿ ನಾನು ಲಾಗ್ಲ ನಮಗೆ ಡೈಲಿ ಲಾಗ್ ಪರ ಪಾಡ್ರೆ ಆತಜಿ ಪಾಪ ಏನು ಅಮ್ಮಗಳ ಹೆಂಗೆ ಟೈಮ್ ಕೊರ್ರೆ ಅವಂತಜಿ ಅಲ್ಲೇ ಗೈಸ್ ಕಲರ್ ಬೆಲೆ ಚೇಂಜ್ ಆಗ್ಬತ್ತನಂತೆ ಇಂಥ ಕಲರ್ ಚೇಂಜ್ ಆಗೋದು ಅದೇ ರೋಸ್ಟ್ ಲೆಕ್ಕ ಆಡೋವು ನಾವು ಕನ್ನಡರಲ್ಲಿ ಮಾಮಿಗೆ ಬಾರಿ ತುಡುವ ಒಂದುಂಡಿತ್ತೆ ಇದ ಪಾಡು ಮನೊಂದು ರೆಡಿ ಪದವಿ ಉಂಟು ನೋಡ ಅಪುರ ಇನ್ನು ಆಂಡ ಬನ್ನಿ ಚೂರು ಉಂಟಲೆ ನಮಗೆ ಬಾರಿ ಅರ್ಜೆಂಟ್ ಉಳ್ಳಿ ನಮ್ಮ ಇದ ಮಲ್ಪುನ್ ಇದ ತಿನ್ಕ ಅಂದ್ ಅರೆ ನಿಜ ಹಿಂಗೆ ಬರ ಇಷ್ಟ ಆಯ್ತಾ ಈಗ ಮಾಸದ ಆಲೋಕ್ ಪೂಜೆ ಅಂತೀರಾರೆ ನಿಮ್ಗೆ ಇಷ್ಟ ನನ್ನ ಫೇವ್ರೇಟ್ ತಿಂತಿ ಅಪುರಣ ಅಲ್ಲಿ ಬಕ್ಕಸಿರ್ಲಕ್ಕ ತಿನ್ಬೋದು ಗೈಸ್ ದಿಂಜಿ ಎಕ್ತಿ ಪುರ ಇಷ್ಟ ಆಯ್ತೆ ಪಾಡ್ಲಿ ಗೈಸ್ ಪಾಡಿ ದಿಂಜಿನ ಫೈನಲಿ
ವಾವ್ ಎಡ್ಡೆ ಅರೋಮ ಬರುന്നുಂಡು ಸೂಪರ್ ಅರೋಮ ಬರುന്നുണ്ട് ಎಡ್ಡೆ ಕಮ್ಮಿನ ಬರುന്നുണ്ട് ఉందా ಗಾಯ್ಸ್ ತಿಳಿ ನಮ್ಮ ಕ್ರ್ಯಾಬ್ ಗಿರೋ ಸ್ಟಡಿ ಭಾರಿ ಡಿಲೀಷಿಯಸ್ ಆಗಿ ತೋಜುಂದುಂಡು ತೂಕ ನೆಂಚೊಂಡು ಟೇಸ್ಟ್ ಅಂತ ಈಗ ನಮ್ಮ ಏತಾರ್ಜೆ ಮನ್ನಾಗ ಅರಪ್ಪ ತೈತೆಗೆ ದೀದು ರೈತ ಬಲೆ ಬಲ್ಲೆ ತೊಂದುಲ್ಲೇರು ಪೋಯ್ ಟೇಸ್ಟ್ ತೂಕ ಎಂಚೊಂಡು ರಜಂತ ಪಾಲ ಒಂದುಂಡು ಒಂಜಿ ಎಂಕ್ ಪಾಡ್ಲೆ ಒಂಜಿ ಈರೆ ಪಾಡ್ಲೆ ಅಂತ ತಿನ್ಲೆ ಟೇಸ್ಟ್ ಇಲ್ಲ ಮಂಚಾದ ಮಲ್ಲೆ ಇದು ಅಮ್ಮ ಏನು ಚೂರ್ಲ ಖಾರ ಆಪುಜಿ ಗಾಯ್ಸ್ ಅರೆ ಖಾರ ಅಂತೂ ಆಪುಜಿ ಬಿಲ್ಕುಲ್ ಮಂಚಾದ ಪುರ ನಾಗದನಮ್ಮ ಮಂಚ ಈನ ಮನ್ಪರದು ಯಪ್ಪ ಲಂಚ ಮನ್ಲಿ ಗೆಂಜಿದ ಏನವು ಲೈಕು ಎಲ್ಲಿದ ಗೀ ರೋಸ್ಟ್ ಗೆಂಜಿದ ಗೀ ರೋಸ್ಟ್ ಭಾರಿ ಶೋಕ ಆತ ನಿಗುಲ್ಲ ಮಲ್ಪುಲೆ ಸೂಪರ್ ಅಪ್ಪು ಸೂಪರ್ ಅಪ್ಪಣ ಓಕೆ ಜೈ ಎಂಗಂತ ಮಲ್ಪರ ಗೊತ್ತು ಜೀ ನಿಗುಲ್ ಮಲ್ಲೇಜ್ ಮಲ್ಪರ ಮೂಲದ ಮಲ್ಪೂಲು ಜೈ ಸರ್ ಇದು ಏನು ಟೇಸ್ಟ್ ಒಂದಿಲ್ಲ ಸೂಪರ್ ಆತದು ದೆಂಜಿಲ ಫ್ರೆಶ್ ಉಂಡು ಗಾಯ್ಸ್ ಎಂಕಲೆಗ್ ದೆಂಜಿ ಬಕ್ಕ ಅಂಚನೆ ಏನೋ ಮೀನವು ಪುರಂಜಿಂಡದ ಎಟ್ಟಿ ದೆಂಜಿ ಎಟ್ಟಿ ಬರ ಎಂಕಲ ಸಬ್ಸ್ಕ್ರೈಬರ್ ಎಂಕಲೆ ಕೊರತೆ ಕಡೆ ಬಿಡ್ತೀನಿ ಥ್ಯಾಂಕ್ ಯು ಅರೆಗ್ ಯಾರು ಯಾರನ್ನ ಪುದಾ ರಿವೀಲ್ ಮಾಡ್ಬಾರ ಬಲ್ಲಿ ಬಂದು ತೇರ್ಸು ಹೆಂಗೆ ರಿವೀಲ್ ಮಾಡ್ಬೂಜ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಯಾರು ಇತ್ತಂದ ಇಂಜಿನ ಕಡೆ ಬಿಡೋದು ಪುಲ್ಲಿ ನಾನಲ್ಲ ಇಂಜಿನೆ ನಿಗಲೆಗೆ ರೆಸಿಪಿದ ವೀಡಿಯೋ ಮಲ್ಪ ಪಾಡುವ ಏನು ಮಸ್ತ್ ಸಮಯ ಉಂಡು ರೆಸಿಪಿದ ವೀಡಿಯೋ ಮಲ್ಪಂದೆ ಆ್ಯಕ್ಚುಲಿ ಅಂದು ಏನಂದ್ರೆ ಫುಲ್ ಬಿಸಿ ಇಲ್ಲ ನಿಗಲೆಗೆ ಅವ ಏನು ಬ್ಯಾಗ್ ಬಿಸಿ ಏನಂದು ಏನಿಗೆ ಆಲ್ಮೋಸ್ಟ್ ಏನಂತ ಬೇಗ ರಿವೀಲ್ ಮಲ್ಪೆ ಬ್ಯಾಗಿಂದು ಸೊ ಗಾಯ್ಸ್ ಒಂದೇ ಐ ಹೋಪ್ ನಿಗಲೆಗೆ ನಮ್ಮ ಇನ್ನಿತ ಈ ವಿಡಿಯೋ ಇಷ್ಟ ಆಡ್ದೇನೆ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಓಕೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ಲಾಗ್ ಅಂಟಿಲ್ ದೆನ್ ಸ್ಟೇ ಸೇಫ್ ಟೇಕ್ ಕೇರ್ ಬಾಯ್ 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 ಬಾಯ್